ಹಾಯ್, ನಮಸ್ತೆ, welcome back my YouTube channel. ಯಾನಿನಿ ಚಪಾತಿ ಮಲ್ತೊಂದುಲ್ಲೆ. ಲಾಟದ ಬುರದಿತ್ತೆ, ಚಪಾತಿ ಕವಲಿದಿತ್ತೆ ನನ್ನ ಮಲ್ಪುಗ. ಬಲೆ, ಚಪಾತಿ ತಿಂಕ. ಮುಕ್ಕದ ತಿನ್ನೆ ಇಂದೆತ ಕಚಿ ಚೆಂಜಿದೆ. ಚಲ್ತಿದ. ಕ್ರ್ಯಾಬು. ಅಮ್ಮ. ಹ್ಞೂ. I ಅವ್ವ. ಹಾಂ, ಅವೇ ಅವೇ ಕ್ರ್ಯಾಬ್ ಅಲ್ಲೇ ಅವು. ಎ ಡಿ, ಹ್ಞೂ, ತಿನ್ನಿ. ಇಲ್ಲ. ಹ್ಞೂ. ಇಲ್ಲ. ಹಾಂ, ಬಲೆ ಬಲೆ, ತಿನ್ನಿತೆ. ಬಿಲ್ಲ ಬಟ್ಟಲು. ಹಾಂ, ಬಿಲ್ಲಿ. ಹಾಂ, ತಿನ್ನೆ ತಿನ್ನೆ. ಇಂದೆ ಅಮ್ಮ ರೋಲ್ ನಂದು ಕೊರಿಯಲ್ಲ, ಅಕ್ಕಿ ತಿನ್ಲಿ. ಚೋಕುಂಡಾ ಇಚ್ಚಾ? ಚೋಕುಜ್ಜಿ, ಚಪಾತಿ ಚೋಕುಜ್ಜಿ. ಒಡ್ಚಿಡು ಇಂಚಿಗೋರು ಏನ್ ತಿಂಬೆ? ಈ ಪ್ಲೈನ್ ತಿನ್ನೆ. ಮುಲ್ತುಲಕ್ಕೆ. ಮತ್ತೆ ಅಮ್ಮ ಮತ್ತಲೆ. ಆವತ್ತುನ ಬಂದಾಪುಂಡಿ. ಅತ್ತ. ಹ್ಞೂ. ಪೂರ ಬೇಲೆ ಆಂಡ್. ನನ ಎಂಕೊಂಜಿ ಕಜಿಪು ಮಲ್ಪರೆಂಡು. ಬಂಗುಡೆದ ಕಜಿಪು ಮಾಮಿ ಮಲ್ತೇರು. ಅಂಚ ಮುರಾಣಿ ಕಾಣದಿನ ಬಂಗುಡೆ ಎತ್ತುಂಡು. ಅಂಚ ಬಂಗುಡೆನ ಕಜಿಪು ಮಲ್ತೇರು ಆರ್. ಯಾನ್ ಕುಂಟಾರ್ದದ್ದು ಬಾಲಿಗೆ ನುಪ್ಪು ಕೊರ್ದು ಪೂರ ಆಂಡ್. ನನ ಎಂಕೊಂಜಿ ದಾದನ ಮಲ್ಪೆರೆ ಪಿದಾರ್ದೆ. ಟೊಮೆಟೊ ಪೂರ ಕಟ್ ಮಲ್ತದು, ಟೊಮೆಟೊ, ನೀರುಳ್ಳಿ, ಕಾಯಿ ಮುಂಚಿ, ಬೆಳ್ಳುಳ್ಳಿ ಪೂರ, ಪಜ್ಜೆ, ಶುಂಠಿ ಪೂರ ಪಾಡ್ದು, ನನ ಉಪ್ಪು, ಚೂರು ಪುಳಿ ಪೂರ ಪಾಡ್ದು ದಾದನ ಮಲ್ಪೆರೆ ಪೋಂದುಲ್ಲೆ. ಬಲೆ ಮಲ್ಪುಗ. ಉನೋಡತ್ತ, ಕೊಜಪುಂಡು, ಕೊಜಪುಡು ಉನ್ಪಿನಿ. ಬಲೆ ಮಲ್ಪುಗ. ಬೇರು ಸೊಪ್ಪು ಕೊಯ್ಕ. ಶುಂಠಿ, ಕಾಯಿ ಮುಂಚಿ, ಟೊಮೆಟೊ, ಬೆಳ್ಳುಳ್ಳಿ, ನೀರುಳ್ಳಿ, ತಾರದ ನೆನಕ್ಕೆ ಪಾಡೊಂದುಲ್ಲೆ. ಬೇವು ಸೊಪ್ಪು. ಎಂಕ್ ಒರ್ತಿಗೆ ಎಂಚಲ ನಡಪುಂಡು. ಅಂಚ ಒಟ್ರಾಸಿ ಒಂಜಿ ಮಲ್ಪುಂಡು. ಸಾರು ಆಪುಂಡ ಅತ್ ಗೊಜ್ಜು ಆಪುಂಡ ಗೊತ್ತುಜ್ಜಿ. ಲಾಸ್ಟಿಗೆ ತೋಜಪಾವೆ. ಮಂಜಲ್ ಪೊಡಿ. ಅಜ್ಜನ ಪದ್ಯ ಪನೊಂದುಲ್ಲ. ತುಳು ತುಳುವ ನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮಲ್ನ ಕಣ್ಣು ಸತ್ಯ ಕರಗಜ್ಜ. ಈ ಆಣ್ ಕಲಿಕೆ ಗೊರ ಬಲಿಪುನ ಯಾ ಪನ್ಪುಜಂಚರಿ ಎನ್ನ ಮಾನ ಪದ್ಯ ಬಲ್ನೆ ಪಲ್ನೆ, ತುಳುವ ನಾಡ ಪದ್ಯ ಬಲ್ನೆ ಅಜ್ಜನ. ಪಾಡು. ಯಾ, ತುಳುವ ನಾಡ ಧರ್ಮ ಈ ರಂಚಪುರ ಪಂಡ್ರ ಬೆಲ್ಲಿ ಪದ್ಯ ಪಂಡ ಪದ್ಯನೇ ಕರೆಕ್ಟ್ ಪದ್ಯ. ನಡುಟು ಪಾತೆರ್ರೆಜ್ಜಿ, ನಡುಟು ಪಾತೆರ್ನ ಈಗ ಸಿಂಗಾರ ಪನ್ಪುಜೇರು. ಏ ಅಡೆ ಮನಚಿ ತಿರ್ತು ಪೂರ್ವೆ, ತಿರ್ತು ಪೂರ್ವಲ್ಲ. ಎಂಕುಲು ಪದ್ಯ ನನೋರ ಪನ್ಪ ಕರೆಕ್ಟ್ ಕ್ಲಿಯರ್ ಅದಿತ್ತ. ಚೂರು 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 ಪದ್ಯ ಏನಾತಿಗೆ. ಟೊಪ್ಪಿ ಬೇಕಾ ಟೊಪ್ಪಿ? ಮಂಟಲೆ. ಹಾ, ಟೊಪ್ಪಿ ಬೇಕಾ ಟೊಪ್ಪಿ? ಬುಡಿ ಆಯ್ತು, ಬಿಟ್ಟು ಮನ. ನಮ್ಮ ಟೊಪ್ಪಿ ಬೇಕಾ ಟೊಪ್ಪಿ? ಎಂತ ಟೊಪ್ಪಿ? ಬಣ್ಣದ ಟೊಪ್ಪಿ. ಅತ್ತ ಟೊಪ್ಪಿ ಬೇಡ ಟೊಪ್ಪಿ, ಎಂತ ಟೊಪ್ಪಿ? ಚಿನ್ನ ಟೊಪ್ಪಿ. ಹಾ, ಬೊಕ್ಕ? ಎಂತ ಟೊಪ್ಪಿ ಇಚ್ಚ? ಚಿನ್ನದ ಟೊಪ್ಪಿ ಐದು ಒಕ್ಕ ಎಷ್ಟು ರೂಪಾಯಿ ಹೌಜಾ ಪಲ್ಲೆ? ಟೊಪ್ಪಿ ಬೇಡ ಆಯ್ತು. ಹಾ, ಟೊಪ್ಪಿ ಬೇಕಾ ಟೊಪ್ಪಿ? ಎಂತ ಟೊಪ್ಪಿ? ಚಿನ್ನದ ಟೊಪ್ಪಿ. ಎಷ್ಟು ರೂಪಾಯಿ? 1000 ರೂಪಾಯಿ. ಈರ ಸಾರಿ ಪದ್ಯ ಬಲ್ಲೆ ಅರ್ಧೋಡೆ ಬಲಿಪು ಯಾನಿಜ್ಜಿ ಕೋಪೇನ್. ಈ ಲಾಗ್ ನಾನು ಇಡೀಗ ಎಂಡು ಮಲ್ತೊಂದುಲ್ಲೆ. ಎನ್ನ ಮಗನ ಉಪದ್ರ ಶುರು ಆತಂಡು. ಪದ್ಯ ಪನ್ಪ ಪನ್ಪಿನಿ, ಪದ್ಯ ಪನ್ಪಿನಿ, ಅಜ್ಜಿ ಕೈ ಕೊರ್ಪಿನಿ ಬಲಿಪುನಿ ಅಲ್ಲಯ್ಯ ಬಾಬಾ. ಟೊಪ್ಪಿ. ಬಾಬಾ ದೊಂಬುಡ್ದು ಲಕ್ಲೆ ಕೊನು ದೀದ್ ಬಲೆ ಬೋಲೆ ಅವಳು. ಪಪ್ಪ ತಂಡ ಪೆಟ್ಟು ಮಾಡುವೆ ಇರುತ್ತೆ. ಕೊನು ದೀದ್ ಬಲೆ ಅವಳು ಅವಳೆ ಆಯ್ತಾ ಇಲ್ಲ. ಟೊಪ್ಪಿ, ಎಂತ ಟೊಪ್ಪಿ ಚಿನ್ನದ. ಈ ಲಾಗ್ ನೀಟಾಗಿ ಎಂಡ್ ಮಲ್ತೊಂದುಲ್ಲೆ. ಮಾತೆಲ್ಲ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಏರ್ ಪೂರ ಸಬ್ಸ್ಕ್ರೈಬರ್ ಆತು ಜರ ಬೇಗ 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 ಸಬ್ಸ್ಕ್ರೈಬರ್ ಅಲ್ಲೇ. ಓಕೆ, ಸಪೋರ್ಟ್ ಮಲ್ಪುಲೆ. ಇಂಚೆನೆ ಮೋಕೆ. ಬಾಯ್ ಬಾಯ್ ಎಲ್ಲ ತಿಕ್ಕು.